ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಇನಿ ಬಾರಿ ಒಂಜಿ ಖುಷಿ ತದಿನ ದಾದಂದು ಪನ್ನಗ ಎಂಕಲ ಒಂಜಿ ಇಂಟೀರಿಯರ್ದ ಒಂಜಿ ಶಾಪ್ ಒಂಜಿ ಓಪನಿಂಗ್ ಅವನುಂಡು ಅವು ದುಂಬು ಬೇತಗಡೆ ಇತ್ತಿನ ಎಂಕಲ ಇಂಟೀರಿಯರ್ದ ಶಾಪ್. ಸೊ ಇನಿ ಬೇತಗಡೆ ಇನಾಗ್ರೇಷನ್ ಅವನುಂಡು ಅಂಚ ಎನ್ನ ಬಾಸ್ ಕಾಣೆಲ್ಲ ಇದ್ದೀರು ನನ್ನನ್ನು ಪಿದಾರ್ದ ಆತುಜಿ ಇತ್ತೆ ಪಿದಾರ್ದ ಹೊರಮಾಟೆ ಪೂಜೆಗೆ ಅಂಚೆ ಅನ್ನಿತೆ ಅಲ್ಪ ಪಿದಾಡೊಂದುಲ್ಲೇನು ಅಂಚೆ ಅಲ್ಪ ಎಂಕಲ ಒಂಜಿ ಇಂಟೀರಿಯರ್ದ ಶಾಪಲ್ಲ ನಿಕ್ಲಿಗೆ ಅಂತ ತೂಪ ಬಲೆ ಪೊಯ್. 2 hours later. ಹಾಯ್ ಗೈಸ್, ಏನು ಬರ್ತೇನೆ ಮುಲ್ಪ ಎಂಕ್ಲ ಬಾಸ್ನ ಶಾಪಿಗೆ ಬರ್ತೆ ತೂಲೆ ಬ್ಯಾಕ್ ಸೈಡ್ ತೂಪವ್ಯಾನು ನಿಕ್ಲೆಗ್. ಸೊ ನಿಕ್ಲೆಗ್ ಏರೆ ಕಾಣಲ್ಲ ಒಂಜಿ ಇಂಟೀರಿಯರ್ ಪೂರ ಬೋಡಿತ್ತು ನಾನು ಎಂಕ್ ಕಾಂಟ್ಯಾಕ್ಟ್ ಮನ್ಪಲೆ ಎಂಕ್ ಎನ್ನ ತ್ರೂ ಅದು ನಿಕ್ಲೆಗ್ ಬಾಸ್ಡ ಕಾಂಟ್ಯಾಕ್ಟ್ ಅವಲಿ. ಸೊ ಏನು ಬ್ಯಾಕ್ ಸೈಡ್ ಪಾಡ್ದು ನಿಕ್ಲೆಗ್ ತೂಪವೆ ತೂಲೆ ಇನ್ನು ಎಂಕಲ ಶಾಪ್ದ ಓಪನಿಂಗ್ ಆಡು ತುಲೆ ಎಂಕಲ ಬಾಬೋಲ್ಲೇದು ಮೇನ್ ಪೂಜೆ ಆಂಡು ಇನಿ ಮೂಲೊಂಜಿ ಎಲ್ಲಿಯ ಮಟ್ಟದೊಂಜಿ ಕಿಚನ್ ಅದೊಂಜಿ ಮಾಡ್ಯುಲರ್ ಕಿಚನ್ ಕ್ಯಾಬಿನೆಟ್ ತುಲೆ ಒಂದು ಡಿಸೈನ್ ತುಲೆ ಇನ್ನೊಂಜಿ ಬಾಸ್ನೊಂಜಿ ಇಂಟ್ರೊಡಕ್ಷನ್ ಮಂತ್ ಕೊರ್ಪೆ ಎನ್ನ ಬಾಸ್ ಮೇರು. Hi, good morning. Please come for interior work. ಎಂಕಲ ಇಂಟೀರಿಯರ್ ಡೇಟ್ ಎಂಚಿನ ಪೂರ ಓಪುರ ವರ್ಕ್ ಉಂಡು ಪಂಡದೆ ಎನ್ನ ಬಾಸ್ ಪನ್ಪೇರು. Welcome to MJ Interiors. हम लोग मॉडलर किचन, वार्डरोब, बेड्स, किचन का वर्क पूरा कंप्लीट करते हैं. इवन रेनोवेशन वर्क भी हम लोग करते हैं. POP, सीलिंग, फ्लोरिंग सब आपको MJ Interiors में मिलेगा. थैंक यू. ಎಂಕಲ ಕುಡೊಂಜಿ ಸ್ಟಾಫ್ ಎಂಕ್ಲ ಎಂಕ್ ನನ್ನ ಕೊಲ್ಲಿಗ ಪೇರು ಮೇರು ಅಂಚದ ಈರೊಂತೆ ಪಾತಿಲ್ಲ ಇಂಟೀರಿಯರ್ ಬಗ್ಗೆ. ಹಾಯ್ ಮಾತಾಡಿಲ್ಲ ಎಂಕ್ಲು ಇತ್ತೆ ಈಯಾಡಿಡೊಂಜಿ ಹೊಸದ ಆಫೀಸ್ ಆವೊಂದುಂಡು ಏನೆಗಂಡಲ ಇಂಟೀರಿಯರ್ ನಮ್ಮ POPದ ಬೊಕ ನಮ್ಮ ಇಂದತ ಮತ್ತೆ ಕಿಚನ್ದ ಮಾಡೆಲ್ ಮತ್ತೆ ಹೊಸ ಹೊಸದ ಐಟಮ್ಸ್ ಬೈದಂಡು ಹೊಸ ಹೊಸ ರೀತಿ ಡಿಸೈನ್ ಮಂತೊಂದುಲ್ಲೆರ್. ಸೊ ಇರೆಗ್ಲ ನಿಕ್ಲೆಗ್ ಬೋರ್ಡ್ ಇತ್ತಿನ ಎಂಕ್ಲೇನು ಮೆರೇನ್ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಮೆರೇನ್ ಥ್ರೂ ಎಂಕ್ಲ ಆಫೀಸ್ಗೆ ಬಲ್ಲೆ ವಿಸಿಟ್ ಮನ್ಪ್ಲೆ. ಥ್ಯಾಂಕ್ ಯು. ಓಕೆ ಕ್ಲಿಯರ್ ಫ್ರೆಂಡ್ಸ್ ನಿಕ್ಲೆಗೆ ಏರೆಗಾಣಲ ಒಂಜಿ ಇಂಟೀರಿಯರ್ ಬೋಡಿತ್ತಿನ POP ಉಂಡು, ಮಾಡ್ಯುಲರ್ ಕಿಚನ್ ಕ್ಯಾಬಿನೆಟ್ ಉಂಡು, ಬೊಕ ವಾರ್ಡ್ರೋಬ್ ಉಂಡು, ಪೂರ ಡಿಸೈನ್ಸ್ದ ಪೂರ ರೀಸನೇಬಲ್ ನಿಕ್ಲು ಕಾಂಟ್ಯಾಕ್ಟ್ ಆಂಡ ಎಂಕ್ಲೆಗ್ ರೀಸನೇಬಲ್ ರೇಟೆಡ್ ಇಂಕ್ಲು ಮಂತ್ ಕೊರ್ಪ. ಸೊ ಎಂಕ್ಲ ವುಡ್ ಲಂಚಿನ PVC ವುಡ್ ಉಂಡು ಎಡ್ಡೆ ಪಂಡ 10 years ವಾರಂಟಿ ಇಪ್ಪುಂಡು. ಸೊ ಏರೆಗಾಣಲ ಬೋಡಿತ್ತಿನ ಫ್ರೆಂಡ್ಸ್ ಪ್ಲೀಸ್ ಎಂಕ್ ಕಾಂಟ್ಯಾಕ್ಟ್ ಆದ್ ಬೊಕ ನಿಕ್ಲೆಗ್ ಸಪೋಸ್ ಎಂಕ್ಲ ಆಫೀಸ್ಡ್ ರೇಟ್ ಪೂರ ಡಿಸ್ಕಸ್ ಮನ್ಪುನಂಡ ಸಪೋಸ್ ನಿಕ್ಲು ಎಂಕ್ಲ ಬಾಸ್ಡ್ ರೇಟ್ ಪೂರ ಡಿಸ್ಕಸ್ ಮನ್ಪೊಲಿ. ಸೊ ರೇಟ್ ಫಿಕ್ಸ್ ಮನ್ಪುನು ಪಂಡ ಸ್ಕ್ವೇರ್ ಫೀಟ್ ದಲಕ ರೇಟ್ ಡಿಸ್ಕಸ್ ಮನ್ಪುನು. ಸೊ ಅಂಚ ಅರ್ನ ಮುಖಾಂತರ ನಿಕ್ಲಿಗೆ ಗುಂದು ಮನ್ಪೊಲಿ. ಸೊ ಪ್ಲೀಸ್ ವಿಸಿಟ್ ಮನ್ಪೊಲಿ ಎಂಕ್ಲ ಆಫೀಸ್ಗರ. ಓಕೆ ಫ್ರೆಂಡ್ಸ್ ವಿಡಿಯೋ ಇರುತ್ತೆ. ವಿಡಿಯೋ ಇಷ್ಟ ಪ್ಲೀಸ್ ಲೈಕ್ ಮನ್ಪ್ಲಿ, ಶೇರ್ ಮನ್ಪ್ಲಿ, ಕಮೆಂಟ್ ಮನ್ಪ್ಲಿ, ಅಂಚಿನ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮದಪುಚಿ ಅಂಚಿನ ಏರಾಂಡ ಲಿಂಕ್ ಇಂಟೀರಿಯರ್ದ ರೆಫರೆನ್ಸ್ ಕೊರ್ಪುನಾಂಡ ಅಕ್ಲೆಗ್ಯಾನ್ ಎಡ್ಡೆ ಇನ್ಸೆಂಟಿವ್ಸ್ ಎಲ್ಲ ಕೊರ್ಪೆಯಾನು. ಸೊ ಏರಾಂಡ ಲಿಂಕ್ ಕಾಂಟ್ಯಾಕ್ಟ್ ಆಪುನಿತ್ತನಾಡ ಯಾನು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಯಾನು ಇನ್ಸ್ಟಾಗ್ರಾಮ್ದ ID ಪಾಡ್ ದುಪ್ಪೆಯಾನು ಎಂಕ್ ಇನ್ಸ್ಟಾಗ್ರಾಮ್ ಬರ್ತದ ಅಲ್ಪ ಎಂಕ್ DM ಅನ್ಪೊಲಿ. ಓಕೆ, ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.